ಶಿವರಾಜ್ ಕುಮಾರ್ನ ಜೋಗಿ ಮೂವಿಡ್ ಕರ್ನಾಟಕದ ಮಲೆಮಹಾದೇಶ್ವರ ಬೆಟ್ಟ ಎಂಕುಲಿತ್ತೆ ಮೂಲು ಈ ಮಹಾದೇವನ ದ್ವಾರದುಲ ಎಂಟರ ಒಂದುಲ್ಲ ಗುಂಜುಮಲೆ ಗುಲಗಂಜಿಮಲೆ ಪರಕೆ ಪುರ ಕೊರ್ರೆ ಒಲ್ಪೊಲ್ಪಡ್ದೋ ಜನಕುಲ್ ಹೆಂಗಂತ ಹೇಳಿ ಸುತ್ತ ಮುತ್ತ ಮುಚ್ಚು. ಹೆಲೋ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಟು ಮೈ ಅನದರ್ ವ್ಲಾಗ್. ಇನಿ ಎಂಕುಲು ಕರ್ನಾಟಕಡೆ ಒಂಜಿ ಪಾಪ್ಯುಲರ್ ಆಯ್ನಂಚಿನ ಅಂಚನೆ ಮಸ್ತ್ ಪವಾಡ ಇತ್ತಿನಂಚಿನ ಜಾಗಗ್ ಪೋಂದುಲ್ಲ. ನಿಕುಲು ಶಿವರಾಜ್ ಕುಮಾರ್ನ ಜೋಗಿ ಮೂವಿಡ್ ಕರ್ನಾಟಕದ ಮಲೆಮಹಾದೇಶ್ವರ ಬೆಟ್ಟ ಮಾದಪ್ಪ ಮಾದೇಶ ಉಂದೆತ ಬಗ್ಗೆ ಕೇಂದುಪ್ಪರ್. ಎಸ್ ಇನಿ ಎಂಕುಲು ಪೋಂದುಪ್ಪುನು ಚಾಮರಾಜನಗರ ಉಪ್ಪುನ ಮಲೆಮಹಾದೇಶ್ವರ ಬೆಟ್ಟಗ್ ಒಂದು ಬ್ಯಾಂಗ್ಳೂರು 210 ಕಿಲೋಮೀಟರ್ ದೂರ ಉಂಡು. ಅಂಚಾದಿತ್ತೆ ಕಾಂಡೆ ಬೇಗ ಪಿದಾಡೊಂದುಲ್ಲ 6 ಗಂಟೆಗೆ ಎಂಕಲೆ ಬಸ್. ಎಂಕುಲು ಎಂಚ ಪೋಪಿನ ಪಂಡ ಮೂಲು ಬಿಲ್ಲವ ಅಸೋಸಿಯೇಷನ್ ಸಂಘ ಉಂಡದ ಐತವತ್ತಿ ಹಿಡ್ದು ಪ್ರತಿ ವರ್ಷಲ ಮೂಲು ಟ್ರಿಪ್ ದೀಪೇರು ವರ್ಷ ಒಂಜಿ ಸರ್ತಿ. ಸೊ ಅಂಚಾದ ಈ ವರ್ಷದ ಟ್ರಿಪ್ಗೆ ಮಲೆಮಹಾದೇಶ್ವರ ಬೆಟ್ಟ ದೀತೇರು. ಅಂಚಾದ ಎಂಕುಲು ಪೂರ ಪೋವೊಂದುಲ್ಲ 10 ಬಸ್ ಮಲ್ದೇರು. ಒಂದೊಂಜಿ ಏರಿಯಾರ್ದು ಒಂದೊಂಜಿ ಬಸ್ ಉಂಡು. ಸೊ ಕಾಂಡೆ ಬೇಗ ಪಿದಾಡೊಂದುಲ್ಲ. ನಿಕಲೆಗೆ ಈ ಜಾಗದ ಬಗ್ಗೆ ಗೊತ್ತಾವಡಾಂಡ ಈ ವಿಡಿಯೋನ ಲಾಸ್ಟ್ ಮುಟ್ಟ ತೂಲೆ. ಐ ಹೋಪ್ ನಿಕಲೆಗ್ಲ ಈ ವಿಡಿಯೋ ಇಷ್ಟ ಆಪುಂಡು ಪಂದೆನ್ನುವೆ. ಇತ್ತೆ ತಡ ಅಂಡು ತೂಕ ಪಿದಾಡ್ಗ ನಮ್ಮ ಪಿದಾಡಿನ ಮಾತಾಡ್ಲ ರೆಡಿ ಆತೇರು ಮುಲ್ಲೇರು ಮಾತಾ. ಹಾಯ್ ಪನ್ಲೆ ಹಾಯ್. ಎಂಕುಲಿತ್ತೆ ಈತ ಜನಲ ಪೋಂದುಲ್ಲ 6 ಗಂಟೆ ಬಸ್ ಎಂಕಲೆಗೆ ಎಂಕಲ್ ಇಲ್ಲದ ಕೈ ತಳ್ಳೆ ಬರ್ಪುಂಡು. ಸೊ ಯಾ ಪಿದಾಡ್ಗ ಮಾರ್ನಿಂಗ್ ಎಕ್ಸಾಕ್ಟ್ 6 ಗಂಟೆಗೆ ಎಂಕುಲು ಇಲ್ಲು ಬಿಡ್ತಾ ಮುಲ್ಪಿದಾಯ್ತು ಒಲ್ಲಿ ನನ್ನೆಲ್ಲ ಕತ್ತಲೆ ಉಂಡು. ಅಂಚನೆ ಎಂಕುಲು ಪೋಪಿನ ಬಸ್ಸೆಲ್ಲ ಆಲ್ರೆಡಿ ಬತ್ತು ಉಂತುದುಡು. ಎಂಕಲ್ ನಾನೇ ಫಸ್ಟ್ ಪಿಕಪ್ ಪಾಯಿಂಟ್ ಉಪ್ಪುನು. ಅಂಚಾದು ಬಸ್ಸಿಗೆ ಸ್ಟಾರ್ಟಿಂಗ್ ಮಿಂತಾಡ್ದಿನಕುಲ್ಲ ಎಂಕುಲೆ ಪ್ರತಿ ಏರಿಯಾಗ್ಲ ಒಂದೊಂಜಿ ಬಸ್ ಮಲ್ದೇರ್ ಪಂಡೇತ ಎಂಕಲ್ನ ಬಸವನ್ ಗುಡಿ ವಲಯ. ಅಂಚಾದು ಬಸ್ ಪಿದಾಡು ನೆಡ್ ದುಂಬು ಐಕ್ ಪೂಜೆ ಪೂರ ಮಲ್ತದು ಪಿದಾಡುಗ ಪಂದ್ ಈ ತಾನಾಗ ಎಂಕಲ್ನ ಬಸ್ಸದಕುಲ್ ಪೂರ ಬತ್ತದು ರೆಡಿ ಇತ್ತೇರು ಪೂಜೆಗ್. ಅಂಚಾದು ಪೂಜೆ ಪೂರ ಆದ ಎಂಕುಲು ಮುಲ್ಪಡ್ದು ಪಿದಾಡಿಯ. ಎಂಕಲೆಗೆ ಮಾರ್ನಿಂಗ್ ದ ಬ್ರೇಕ್ಫಾಸ್ಟ್ ಕೆಂಗೇರಿ ಉಪ್ಪುನ ಶ್ರೀಶೈಲಂ ಪನ್ಪಿನ ಹೋಟೆಲ್ಡ್ ಸಂಘದ ವತಿಡ್ದೆ ಅರೇಂಜ್ ಮಲ್ತಿತ್ತೇರು. ಈಗ ಟೈಮಿಂಗ್ಸ್ ಕೊರ್ದಿತ್ತೇರು. ಈತ ಟೈಮ್ಗೆ ಇಡೆಗೆ ಬರೋಡು ಬಂದು ಅಂಚಾದು ಪೂರ ಬಸ್ಸದ ಕುಲ್ಲ ಬತ್ತದ ಇಡೆಗೆ ಸೇರಿಯ. ಬ್ರೇಕ್ಫಾಸ್ಟ್ಗೆ ಇಡ್ಲಿ ವಡೆ ಚಟ್ನಿ ಶೀರ ಇಂಚ ವೆರೈಟಿ ಇತ್ತಂಡು. ಎಂಕುಲು ಟೋಟಲ್ ಅದು 500+ ಜನ ಇತ್ತ. 8 ಜನಕ್ಲೆ ಅರೇಂಜ್ ಮಲ್ದೇರು. ನೆಕ್ಸ್ಟ್ ಎಂಕಲ್ನ ಬ್ರೇಕ್ಫಾಸ್ಟ್ ಪೂರ ಆಯ್ನೆ ಎಂಕಲ್ನ ಬಸ್ಸಿಗೆ ಪೋದು ಕುಲ್ಲಿಯ ಎಂಕುಲು ಮುಲ್ಪಡ್ದಿತ್ತೆ. ಎಂಕಲ್ನ ಆಕ್ಚುಯಲ್ ಜರ್ನಿ ಸ್ಟಾರ್ಟ್ ಆಪುಂಡು. ದಾಯಪಂಡ ಮಲೆಮಹಾದೇಶ್ವರ ಬೆಟ್ಟಗ ಮೂಜರೆ 4 ಗಂಟೆದ ಜರ್ನಿ ಉಂಡು. ಈ ಬಸ್ ಪಂಡ ಎಲ್ಲಿಯ ಜೋಕುಲೆ ಹಿಡಿದು ಪತ್ತದು ಪ್ರಾಯದ ಅಕ್ಕಲ್ ನಡೆ ಮುಟ್ಟ ಮಾತ ಏಜ್ ಗ್ರೂಪ್ ದ ಕುಲ್ಲ ಉಲ್ಲ ಖುಷಿಯ ಪಿಂದಾದ ಪಂಡ ಪ್ರಾಯದ ಕುಲ್ಲ ಜೋಕುಲ್ ಲೆಕ್ಕನೆ ಫುಲ್ ಎನರ್ಜಿ ಇಡು ಮಾತೆಟ್ಲ ಪಾರ್ಟಿಸಿಪೇಟ್ ಮಲ್ಪೇರು. 2 years ಬ್ಯಾಕ್ ಅವರ ಲೇಪಾಕ್ಷಿ ಟೆಂಪಲ್ಗೆ ಟ್ರಿಪ್ ದೀದಿತ್ತೇರು. ಎಂಕುಲ್ ಮಾತೆರ್ಲ ಪೋದಿತ್ತ ಮಸ್ತ್ ಎಂಜಾಯ್ ಮಲ್ತಿತ್ತ. ಇತ್ತೆ ಎಂಜಾಯ್ ಆತನ್ ಪಂಡ ಒಂಜೆ ಫ್ಯಾಮಿಲಿ ಲೆಕ್ಕ ಆದು ಪೋತ ಮಾತೆರ್ಲ ಆಯ್ನಕುಲು ಒಂತಂತೆ ದಾಲ ತಿಂಡಿ ಕಂತದು ಅವೇನು ಬಸ್ಸಡು ಮಾತೆರ್ನ ಜೊತೆ ಶೇರ್ ಮಲ್ತೊಂದು ತಿನ್ಪಿನಿ ಉಂದೆಟ್ ಪೂರ ತಿಕ್ಕುನ ಒಂಜಿ ಖುಷಿನೇ ಬೇತೆ. ತುಂಬು ಸ್ಕೂಲ್ ಡುಪ್ಪುನಾಗ ನಮ್ಮ ಟ್ರಿಪ್ಗೆ ಪೋನಾಗ ಒಂಜಿ ಬಸ್ ದಕುಲು ನನ್ನೊಂಜಿ ಬಸ್ಸನ್ನು ಓವರ್ಟೇಕ್ ಮಲ್ಪುನ ಕಲ್ಕುನು ಉಂದು ಪೂರ ಇತ್ತೆಲ್ಲ ಎಕ್ಸ್ಪೀರಿಯನ್ಸ್ ಮಲ್ಪುನ ಮಸ್ತ್ ಖುಷಿ ಆಪುಂಡು. ಈ ಲಾಂಗ್ ಜರ್ನಿಡ್ ಏರೆಗ್ಲ ಒಲ್ಪಲ ಒಂಜಿ ಚೂರ್ಲ ಬೋರ ಇರ ಬಲ್ಲಿ ಪನ್ಪಿನ ಕಾರಣಗ ಎಂಕುಲು ಪೋನಾಗನೆ ಒಂತ ಆಕ್ಟಿವ್ ಆದ 41 ಪುರ ಪೋಯಿ ಪಂದು ಡಿಸೈಡ್ ಮಲ್ತ. ಮಾತಿನಲ್ಲಿ ಆಡಿದರೆ ಆಗಕ್ಕೆ ಸಿಗದು ಬಾಲಕ್ಕೆ ಸಿಗದು ಕನ್ನಡ ನಾಡು. ಚೆಲುವೆ ಬಳಿ ಬಂದು ಬಾಳಲು ಬೆಳಗು ಕಮಲದನೆ ಎರಗಿದ ಪೇಟಿನ ಪನಗೆ ಮೆಡಲ ಸಿಕ್ಕಿಂದ ಖುಷಿಯತ. ಈ ಒಂಜಿ ದಿನದ ಟ್ರಿಪ್ಗೆ ಎಂಕಲೆಗೆ ಪರ್ ಹೆಡ್ 1300 ಪೇ ಮಲ್ಪರೆ ಇತ್ತುಂಡು. ಉಂದೆಟ್ಟು ಮಾರ್ನಿಂಗ್ ದ ಬ್ರೇಕ್ಫಾಸ್ಟ್ ಲಂಚ್ ಸ್ನಾಕ್ಸ್ ಡಿನ್ನರ್ ಮಾತಲ ಕವರ್ ಆಪುಂಡು. ಅಂಚನೆ ಟೆಂಪಲ್ ದೌಲಾಯ್ ಪೋಯರ ವಿಶೇಷ ಎಂಟ್ರಿ ಇಲ್ಲ ಇತ್ತುಂಡು. ಎಂಕುಲಿತ್ತೆ ಮುಲ್ಪ ಮಹಾದೇವನ ಒಂಜಿ ದ್ವಾರ ತಿಕ್ಕುಂಡು ಉಂದೆತ ಉಲಾಯ್ ಎಂಟರ ಒಂದುಲ್ಲ. ಮುದ್ದೆ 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 ಕೂಡ ಮುದ್ದೆ
ಮುಲ್ತ ದೇವೇರೇನೆ 77 ಬೆಟ್ಟಗಳ ಒಡೆಯ ಅಂದು ಪನ್ಪೇರು. ಸುತ್ತಮುತ್ತ ಒಲ್ಪ ತೂಂಡಲ ಖಾಲಿ ಬೆಟ್ಟಲು ಮಾತ್ರ ತೋಜುನು. ಅಂಚಾದ ನಮ್ಮ ಬೆಟ್ಟಲೇನು ಪೂರ ದಾಟೊಂದು ಪೋಡು. ಕಂಪ್ಲೀಟ್ ಘಾಟ್ ಸೆಕ್ಷನ್ ಒಂದು. ಬಟ್ ಪೋವನಾಗ ಮಾತ್ರ ಒಂತೆ ಜಾಗ್ರತೆ ಬೋಡು. ಭಜನೆ ಮಲ್ಪುಗ ನಮ ಶ್ರೀದೇವಿನ ಭಕ್ತಿ ಮಲ್ಪುಗ ಬಲ್ಲೆ ಭಜನೆ ಮಲ್ಪುಗ ನಮ ಶ್ರೀದೇವಿನ ಭಕ್ತಿ ಮಲ್ಪುಗ ಮೂಜಿ ಲೋಕ ದಪ್ಪೆ ಆರು ಬಾರಿ ವಿದಟು ಬತ್ತಿನಾರು ತುಳುವನಾಡು ಮೆರೊಂದಿಲೆ ಬಸ್ಸುಡು ಪೊರ್ಲುಡು ಭಜನೆ ಮತ ಮಲ್ತೊಂದಿತ್ತೇರು. ಅಂಚಾದ ಎಂಕಲೆಗೆ ದೇವಸ್ಥಾನ ಕೈತಲ್ ಬೈದಿನನೆ ಗೊತ್ತಾಯ್ಜಿ. ಬಸ್ಸುನೊಂತೆ ದೂರಡೆ ಉಂತಾದಿತ್ತೇರು. ಅಂಚಾದ ಎಂಕುಲು ಅಲ್ಪಡ್ದು ಜತ್ತದು ನಡತೊಂದು ಪೋಯ. ಎಂಕಲೆಗೆ ಮೂಲು ಸಂಘದ ವತಿರ್ದೆ ಸಾಮಿಯಾನ ಪುರ ಪಾಡ್ದು ಸ್ಟೇಜ್ ಪುರ ರೆಡಿ ಮಲ್ತಿತ್ತೇರು. ಟೈಮ್ ಇಲ್ಲ, ಇವತ್ತು ಭಾನುವಾರ ಆದ್ರಿಂದಾಗಿ, ಆಮೇಲೆ ಶಿವರಾತ್ರಿ ಹತ್ತಿರ ಬರೋದ್ರಿಂದಾಗಿ ಮಲೆಮಹದೇಶ್ವರ ಬೆಟ್ಟದಲ್ಲಿ ಬಹಳಷ್ಟು ಜನಸಂದಣಿ ಜಾಸ್ತಿ ಇದೆ. ಅದಕ್ಕೋಸ್ಕರ ಸ್ಟೇಜ್ ಪ್ರೋಗ್ರಾಮ್ ಮತ ಆಯ್ನೆ ಎಂಕಲೆಗೆ ಮಧ್ಯಾಹ್ನದ ವನಸಿಗ್ಲ ಅರೇಂಜ್ ಮಲ್ತಿತ್ತೇರು. ಮುಲ್ಪ ಎಂಕಲ್ನ ವನಸನ್ ಪುರ ಮುಗಿತೊಂದು ನೆಕ್ಸ್ಟ್ ಎಂಕುಲು ದೇವಸ್ಥಾನದ ಕಡೆ ಪಿದಡಿಯ. ಆನುಮಲೆ ಜೇನುಮಲೆ ಗುಂಜುಮಲೆ ಗುಲಗಂಜಿ ಮಲೆ 77 ಮಲೆಯಲ್ಲಿ ನಲಿದು ನಾಟ್ಯವಾಡುವಂತ ನಮ್ಮ ಧೂಮಾದಪ್ಪನ ಪಾದಕ್ಕೊಂದ್ಸರಿ ಉಗೇನ್ರಪ್ಪ. ಈ ಮಲೆಮಹದೇಶ್ವರ ದೇವಸ್ಥಾನದ ಒಂಜಿ ಪವಾಡದಾದ ಪಂಡ ನಮ್ಮ ಒವೇನಾಂಡಲ ಮನಸ್ಸಿಡ್ದು ಭಕ್ತಿಡು ಬೇಡುಂಡ ಅವು ನಿಜ ಆಪುಂಡು ಪಂದು ಸುತ್ತಮುತ್ತದ ಜನಕುಲ್ ಪನ್ಪೇರು. ಅಂಚಾದ ಈ ದೇವಸ್ಥಾನಗ ಏಪನೇ ಬತ್ತುಂಡಲ ಮೂಲು ಸರಿ ಜನ ಉಪ್ಪುವೆರು. ನಿಕುಲ್ ಈ ಜಾಗಗ್ ಬತ್ತಿತ್ತು ಜಿಂಡಲ ಈ ದೇವಸ್ಥಾನದ ಪುದರ ಅಂತೂ ಗ್ಯಾರಂಟಿ ಕೇಂದುಪ್ಪುವರು. ಮೂಲು ಬೇತೆ ಬೇತೆ ರೀತಿದ ಪರಕೆ ಪುರ ಕೊರ್ರೆ ಒಲ್ಪೊಲ್ಪಡ್ದೋ ಜನಕುಲ್ ಇಡೆಗ್ ಬರ್ಪೇರು. ಎಂಕಲೆಗ್ ಸಂಗಡ್ದು ಬೈದಿನ ಕಲೆಗು ಮೂಲು ಒಂಜಿ ಟೈಮ್ಗ್ ಮಾತೆರೆಲ್ಲ ಒಟ್ಟಿಗೆ ಉಲೈ ಬುಡಿಯೇರು. ಎಂಕುಲು ಸುಮಾರು ಒಂಜಿ 500+ ಜನ ಇತ್ತ. ಈ ಸ್ಪೆಷಲ್ ಎಂಟ್ರಿ ಇತ್ತದ್ಲ ಎಂಕುಲು ಸುಮಾರು 1 ಗಂಟೆ ಹಿಡ್ದು ಜಾಸ್ತಿ ವೆಯ್ಟ್ ಮಲ್ದ ದೇವಸ್ಥಾನದ ಉಲೈ ಪೋಯರೆ. ಮುಲ್ಪ ದೇವಸ್ಥಾನದ ಉಲೈ ಬತ್ತಿನ ಪ್ರತಿಯೊರಿ ಭಕ್ತರೆಗ್ಲ ಅಕುಲೆ ವಿಭೂತಿ ಪಾಡುವೆರು. ಬೊಕ ನನಂಜಿ ವಿಷಯ ಮುಲ್ಪದ ಮೇಯ್ನ್ ದೇವಸ್ಥಾನದ ಉಲೈಡು ಒವೇ ಕಾರಣಗ್ಲ ಫೋಟೋಸ್ ವಿಡಿಯೋಸ್ ಪೂರ ದೆಪ್ಪರೆ ಇಜ್ಜಿ. ಅಂಚಾದ ಅವೆನ್ ಪೂರ ನಮ್ಮ ಫಾಲೋ ಮಲ್ಪೋಡ ಆಪುಂಡು. ಅಂಚಾದ ಯಾನ್ ದೇವಸ್ಥಾನದ ಉಲೈದ ಒವೇ ವಿಡಿಯೋಸ್ ಪೂರ ಮಲ್ದಿಜಿ. ಖಾಲಿ ಪಿದೈದ ಮಾತ್ರ ಇತ್ತೆ ಅನ್ನಿಕಲೆ ತೊಷ್ಪ ಒಂದುಲ್ಲೆ. ಸುಮಾರು ಕಾಲಡ್ದು ದುಂಬು ಮೇರು ದೇವೇರ್ ಎಲ್ಲಿಯ ಪ್ರಾಯಡ್ ಉಪ್ಪುನಗವರ ಕಾಡಡು ತಿರ್ಗನ ಮೇರೆ ಪಿಲಿ ಎದುರಾದಿತ್ತಟಿಗೆ ಆರು ಐಕ್ ಪೋಡಿ ಅಂದೆ ಐತ ಮಿತ್ತು ಸವಾರಿ ಮಲ್ತದು ಅರ್ನ ವಾಹನ ಲಕ ಮಲ್ತೊಂದಿತ್ತೇರ್ಗೆ. ಈ ಪವಾಡ ಅಂತೂ ಇನ ಜನಕುಲು ಅರೇನ ನಂಬರೆ ಸುರು ಮಲ್ತೇರು. ಐಡ್ದು ಬೊಕ್ಕ ಸುಮಾರು ಆತು ಬೇತೆ ಬೇತೆ ತರದ ಪವಾಡಲು ನಡತದು ಈ ಜಾಗಡು. ಇತ್ತೆಗ್ಲ ಆರು ಮುಲ್ಪನೆ ಈ ಬೆಟ್ಟಗಳ ನಡೂಟು ಉಲ್ಲೇರು ಪನ್ಪಿನೇನು ಮುಲ್ಪದ ಜನಕುಲ್ ನಂಬುವೆರು. ಇಂಚ ಪೊರ್ಲುಡು ಎಂಕಲ್ನ ದೇವೇರ್ನ ದರ್ಶನ ಮತ ಆದ್ ರಿಟರ್ನ್ ಬ್ಯಾಂಗ್ಳೂರ್ ಸೈಡ್ ಪಿದಡಿಯ. ಬನ್ನಗನೆ ಎಂಕುಲು ಆತೊಂಜಿ ಎಂಜಾಯ್ ಮಲ್ತೊಂದು ಬೈದ. ನನ್ನ ಪಿರಪೋನಗ ಎಂಕುಲು ಮನಿ ಪಂದೆ ಕೊಲ್ಲುವನ ಹೌಸಿ ಗೊಬ್ಬುಗ ಪಂದು ಗೊಬ್ಬರ ಸ್ಟಾರ್ಟ್ ಮಲ್ತ. ಒಂಜಿ 2-3 ಗೇಮ್ ಹೌಸಿ ಗೊಬ್ಬುದು. ನೆಕ್ಸ್ಟ್ ತಿರ್ಗಾ ಡ್ಯಾನ್ಸ್ ಸ್ಟಾರ್ಟ್ ಆಂಡ್. ಮಚಾಲೋ ಎಂಗೋಳ ನಿಂತವುಗಳು ಗೋವಿಂದ ಜಗರಲ್ಲಿ ಎಂಗೋಳ ನಿಂಕನ್ಸ್ಗಳು ಹೆಂಗಂತ ಹೇಳಿಸುತ್ತ ಮುತ್ತ ಮುಚ್ಚು ಬ್ಯಾಡಂದ್ರೂ ಹೋಗುತ್ತಿಲ್ಲ ಪ್ರೀತಿ ಹುಚ್ಚು. ಕೆಂಚಾಲೋ ಮಚಾಲೋ ಎಂಗೋಳ ನಿಂತವುಗಳು.
ಏತ್ ಎಂಜಾಯ್ ಮಲ್ದ ಪಂಡ ಮೂಜರೆ ಗಂಟೆ ಜರ್ನಿ ಆಯ್ನನೆ ಗೊತ್ತಾಯ್ಜಿ ಆಲ್ರೆಡಿ ಬ್ಯಾಂಗ್ಳೂರ್ ರೀಚ್ ಆಯ ಮುಲ್ಪ ಎಂಕಲೆಗ್ ನೈಟ್ ದ ವನಸ್ಗ್ಲ ಮಾತ ಅರೇಂಜ್ ಮಲ್ತಿತ್ತೇರು. ನೈಟ್ ದ ವನಸ್ ಅಂತೂ ಕೇನು ನನೆ ಬುಡ್ಚಿ ಎಂಗ್ ಸಖತ್ ಇಷ್ಟ ಉಂಡು. ದಾಯ್ ಪಂಡ ನಾನ್ ವೆಜ್ ವನಸ್ ಇತ್ತೀನಿ. ನೈಟ್ ಎಂಕಲೆಗ್ ಕೋರಿ ಸಾರು ಎಟ್ಟಿ ಸಾರು ಕಬಾಬ್ ಇಡ್ಲಿ ಮಾತಲ್ಲ ಇತ್ತುಂಡು. ಅಂಚ ಅದು ಫುಡ್ ಎಡ್ಡೆ ಎಂಜಾಯ್ ಮಲ್ದ ವನಸ್ ಮತ ಆಯ್ನೆ ಪೋದು ಎಂಕಲ್ನ ಬಸ್ ಹಿಡ್ಕುಲ್ಯ ಮುಲ್ಪಡ್ದಿತ್ತೆ ಡೈರೆಕ್ಟ್ ಇಲ್ಲಾಗ ಡ್ರಾಪ್ ಮಲ್ಪುವೆರು. ಒಂಜಿ ದಿನ ಕಾಂಡೇರ್ದು ನೈಟ್ ಎಂಚ ಆಂಡ್ ಪಂದೆ ಗೊತ್ತಾಯ್ಜಿ ಆತ ಎಂಜಾಯ್ ಮಲ್ದ ಎಂಕುಲು. ಪ್ರತಿ ವರ್ಷ ಅಂಚೆನೆ ಈ ಟ್ರಿಪ್ಗೋಸ್ಕರ ಎಂಕುಲು ಕಾತೊಂದು ಉಪ್ಪುವ ಖುಷಿ ಟು ಜಾಯ್ನ್ ಅಪ್ಪ. ಲಕ್ಕಿಲಿ ಈ ವರ್ಷ ಎಂಕಲೆ ಬತ್ತಿನ ತಕ್ಷಣ ಈ ಟ್ರಿಪ್ ತಿಕ್ಕಂಡು ಅಂಚೆನೆ ಇತ್ತೆ ಫೈನಲಿ ಬಸ್ ಹಿಡ್ದು ಜಪ್ಪುನ ಟೈಮ್ ಮಾತೆರೆಗ್ಲ ಬಾಯ್ ಪಂದು ಎಂಕುಲು ಇಲ್ಲದ ಕಡೆ ಪಿದಾಡಿಯಾ ಇತ್ತೆ ಇಲ್ಲಾಗ ರೀಚ್ ಆಯ ಟೈಮ್ 16 ಗಂಟೆ ಆಂಡ್ ಲೇಟ್ ಆಂಡಿನಿ. ದಾಯಪಂಡ ಎಂಕುಲು ಪೋತಿನ ದೂರದ ಜಾಗಗ 210 ಕಿಲೋಮೀಟರ್ ಉಂಡು ಮುಲ್ತುರ್ದಂದು ಪಂದಿತ್ತೆ. ಅಂಚದ ಜರ್ನಿನೇ ಅಂತೆ ಜಾಸ್ತಿ ಆಂಡು 4 ಗಂಟೆ ಜರ್ನಿ ಇತ್ತು ಎಂಕಲೆ ಬಸ್ ಹಿಡ್ಕುಲ್ದು ಅಂತೆ ಸುಸ್ತಾಂಡು. ಬಟ್ ಒಲ್ಪಲ ಬೋರ್ ಆತಜಿ. ದಾಯಪಂಡ ಕಾಂಡೇರ್ದು ನೈಟ್ ಮುಟ್ಟೆಲ್ಲ ಎಂಕುಲು ಫುಲ್ ಎಂಜಾಯ್ ಮಲ್ದ. ಕಾಂಡೇರ್ದು ನೈಟ್ ಎಂಚ ಆಂಡ್ ಪನ್ಪಿನನೆ ಗೊತ್ತಾಯ್ಜಿ ಮಸ್ತ್ ಖುಷಿ ಆಂಡ್. ಐ ಹೋಪ್ ನಿಕಲೆಗ್ಲಿ ಈ ವಿಡಿಯೋ ತೂದು ಮಸ್ತ್ ಖುಷಿ ಆತಂಡ್ ಪಂದೆನ್ವೆ. ಈ ವಿಡಿಯೋ ನಿಕಲೆಗ್ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ. ಅಂಚನೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುನ ಮರೆಪೊಚ್ಚಿ. ಇಷ್ಟು ಕುಡೊಂಜಿ ಓವಾಂಡಲ್ಲ ವಿಡಿಯೋದ ಜೊತೆಗೆ ತಿಕ್ಕಗ ಬಾಯ್ ಬಾಯ್.